ಅಮ್ಮ ಬರ್ತೇರಿ ದತ್ತು ಮುಚ್ಚಿದೋಡು ಬಾಬು ಇದು ಕೊಟ್ರ ಎನ್ನ ಅಂಗಡಿಗೆ ಒಂಜಿ ಗೆಸ್ಟ್ ಬರ್ತದೇರಿ ತುಳು ಏರಿಂದ. ಹಲೋ ಬಂಧುಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏನು ಚೊಲ್ಲರು ಮಾತಾಡಲಿ, ನಾನು ಹುಷಾರಿಲ್ಲ. ಇನ್ನು ಬೋಲ್ಪುಲ್ಪಿಗೆ ಬ್ಲಾಗಿಂಗ್ ಸ್ಟಾರ್ಟ್ ಬಲಿ ಪೊಯ್. ಅಮ್ಮ ಚಾಗದಾಯ್ತಾ? ಒಂದು ಕೊರ್ಲು ಕೊಡ್ತಾಳೆ. ಯಾನಿಕ್ಲಿಗೆ ಮ್ಯಾಗಿನ ಕಿನೀನ್ ತೋಜದ ಜೊತೆ ಇದೆ ಮ್ಯಾಗಿ ಬಂಡವು ರೌಡಿ ಕೈಕ್ ದಿಕ್ಕುನ್ನೆಜ್ಜಿ ಟ್ರೈ ಮಾಡ್ಕೊಳೋರ ಅವೇ ಏನು ನೀನು ಬರ್ದು ಬಲ್ತದ ಕಾಂಡ್ ಇಂದಾಯ್ತಾ ಕಿನ್ನಿ ಫೈಟ್ ಮಾಡ್ಪಲ್ಲ ಇತ್ನೆಟ ಫೈಟ್ ಮಂತೊಂದಿತ್ತು ದಂಗಲ್ ಮಂತೊಂದಿತ್ತು ಇತ್ತೆ ಕ್ಯಾಮ್ರಾ ಆನ್ ಮಾಡ್ಕೊಂಡಾಗ ಸೈಲೆಂಟ್ ಗುಡ್ ಬಾಯ್ ಲಕ್ಕ. ಪೋ ಉಳೈ ಪೋ, ಒಳಗೆ ಹೋಗಿ ಮಕ್ಕಳೇ, ಒಳಗೆ ಹೋಗಿ. ಹಾಗೆ ನೀನು ಸಹ ಒಳಗೆ ಹೋಗು. ಹಾಂ ಜಪ್ಪು ಪೋಡಿ ಆಪಣ ಅಂದು ಇಂಚ ಅಂತது ಇಂಚ வந்தது இஞ்ச வந்து இஞ்ச ஜம் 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 பஞ்ச அது நம்ம அது லுக்கு கூறது வலித்துன்னு ಪಂಪ್ ಉಂತಾವಡಾತೆ ಕಾಂಚನ ಗಂಟೆ ಏನು ಮರ್ರ್ಯಾಂಡ್ ಯಾನು ಅಂಗಡಿಗೆ ಪಿದಾಡ್ನೆ ಆಯ್ಕೆ ತುಂಬಿತ್ತೆ ಪಂಪ್ ಉಂತವಡು ಪಂಪ್ ಉಂತಾದ್ರೆ ಅಂಗಡಿಗೆ ಪೋಪನೆ ಬಲೆ ಪುರಿ ಒಂಜಿ ವ್ಯೂ ತುಲೆಂಕಲ್ನ ಪಂಪ್ ಶೆಡ್ ಹಿಡ್ದೆ. ಇದೀಗ 10 ಗಂಟೆಗೆ ಅದೇ ಬೇರೆ ಕೋಡೆ ಫುಲ್ಲು ಕುಡ್ಲಾರ್ದು ಸಾಮಾನು ಬತ್ತೀನಿ ಗೊತ್ತಾನೆ ಅಂತಿಟ್ಟೋಡು ತಾನೇನು ಡ್ರೆಸ್ಸದ ಅಂಗಡಿಗೆ ಹೋಗಿಲ್ಲ. ನಾಳೆಗೆ ಕೀ ಮಿಸ್ ಆಯ್ರೆ ಬಲ್ಲಿ ಪಂಡದು ಬೀಗ ದೊಟ್ಟಿಗೆ ಏನಿತ್ತು ಈಡೊಂದುಲ್ಲ. ಸೊ ಪ್ರೂಫ್ ಮುಲ್ದಿಡ್ದೆ ಡನ್. ಒಂದು ಕೋಡೆ ನೈಟಿ ಪುರ ನಿಕ್ಲಿಗೆ ಅಂತ ತೋಜದು ಬುಕ್ಕ ಮಡಿತು ದೀತಿದ್ದೆ ಅಂಚೆನೆ ದೀತೆ ಆಯ್ತಾ ಮಡಿತು ದೀರೋಡು ಬುಕ್ಕ ಒಂಜೆಲ್ಲ ಕೆಲಸ ಉಂಡು ಫಸ್ಟ್ ಏನು ಕಂಪ್ಲೀಟ್ ಮಂತೋನ್ವೆ ಬುಕ್ಕ ತಿಕ್ವೆ. ಆಲ್ಮೋಸ್ಟ್ ಮಾತ ಕೆಲಸ ಅಂಡ್ ಬೊಲ್ಪುದ ರಡ್ಡು ಪಾರ್ಸೆಲ್ ಇತ್ತು ನಿಕ್ಕೆಲ್ಲ ರಡ್ಡು ಆರ್ಡರ್ ಇತ್ತು ಕ್ಲೋತ್ದ. ಸೊ ಐ ನಾನು ಪ್ಯಾಕ್ ಮಂತದಿಡಿ ಅಂಡ್ ಯಾನದೇನು ಇತ್ತೇನೆ ಪೋಸ್ಟ್ ಮನ್ಪುಜಿ ದಾಯಾಗ ಇತ್ತೇನೆ ಪೋಸ್ಟ್ ಮಂತೊಂದಿಜ್ಜಿದ್ದು ನಿಕ್ಲೆಗ್ ಬ್ಲಾಗ್ ದುಂಪೊಯ್ಲಕ್ಕನೆ ಗೊತ್ತಾಪುಂಡು ಬುಕ್ಕ. ಸೊ ಇತ್ತೆಂಗೆ ಕೊಂತ ಫ್ರೀ ಟೈಮ್ ಉಂಡು 11 ಗಂಟೆಗೆ ಪೊಪ್ಪಾಗ ಬೇತ ಪ್ಯಾರ್ ಉಂಡು ಯಾನು ಎದುರು ಗ್ರೋಸರಿ ಅಂಗಡಿಗೆ ಪೋಡಾಪುಂಡು ಇತ್ತ ವரும் ಬರ್ರೆ ಅಂಡ್ ಒಂತೆ ಫ್ರೀ ಟೈಮ್ ಉಂಡು ಯಾನಂತೆ ಓದುವೆ ನಿಕ್ಲೆಗ್ ಯಾನು ಬುಕ್ಕನೆ ತಿಕ್ವೆ. ಬಾಯ್, ಸಿ ಯು ಲೇಟರ್. ವಾಟ್ ಈಸ್ ಆರ್ಗನೈಸೇಷನಲ್ ಬೈಯಿಂಗ್ ಆ್ಯಂಡ್ ಇಟ್ಸ್ ಫೀಚರ್ಸ್? ಓಕೆ, organizational buying refers to buying behavior of organization that buy product for business use, resell or to make other product. Okay, its features are buyer, buying influences, demand, channel, relationship, personalism, rationality. Watch out,
4 ಕ್ವಶನ್ ಓದ್ದಾಂಡು ಇತ್ತೆ ಗಂಟೆಲಾಂಡು 11 ಗಂಟೆ ಆಂಡ್ ಇತ್ತೆ ಪೊಪ್ಪಗು ಪ್ಯಾರ ಉಂಡು ಯಾನು ಪೋಪುನೆ ಎಂಕ್ಲ ಗ್ರೋಸರಿ ಅಂಗಡಿಗೆ ಪಾರ್ಸೆಲ್ ನನ ಕೊರಿಯರ್ ಮನ್ಪೊಡತ್ತೆ ವಿಟ್ಲಾಗ ಯಾನು ಪೋತು ಜೀತ್ನೆಟ ನನ ದಾಯ್ತ ಆಪುಣೊಂದು ತೂಕ ಇತ್ತೆ ನಮ್ಮ ಗ್ರೋಸರಿ ಅಂಗಡಿಗೆ ಪೋಯಿ ಸಾಕಾದು ಪೋಂಡು 4 ಕ್ವಶನ್ ಓದಿನಾಗ 1 ಗಂಟೆ ತರಬೇನೆಲ್ಲ ಶುರುವಾಂಡು. ಸೊ ನನ್ನ ಗ್ರೋಸರಿ ಅಂಗಡಿಗೆ ಲೆಟ್ಸ್ ಗೋ. ಎನ್ನ ಅಂಗಡಿಗೆ ಒಂಜಿ ಗೆಸ್ಟ್ ಬತ್ತದೇರೆ ತುಳು ಏರುಂದು ಪಜಿಮರಿ ಕನ್ಫ್ಯೂಷನ್ ಉಂಡು 4 ಗಂಟೆ ಅಂಡು ಮೂಲೆ ಸ್ಟಕ್ ಆತಂಡು ಒಂಚಿ ಪೋಪುನೆ ಅಂದು ಪಾಪ ಎಂಕೊಂಜಿ ಎಲ್ಲಿಯ ಕೆಲಸ ಉಂಡು ಪೊಡಿ ಆಪುಂಡು ಎತ್ತ ಉಳ ಇವತ್ತಂಡ ಯಾನ್ ಕ್ಲೋಸ್ ಮನ್ಪೆ ಕತ್ತಲಾಣ್ತ ಲೈಟ್ ಪಾಡ್ಗ ನೀರುಳ್ಳಿನ ದೊರಿಪೆರೆ ಪಂಡೇರು ಒಂಜಿ ಗೋಣಿ ದೊರಿತೆ ರಡ್ಡು ಗೋಣಿ ಉಂಡು ದಾಯಗಂದು ಗೊತ್ತಿಜ್ಜಿ ದಾಯ ದೊರಿಪೆರೆ ಪಂಡೇರಿಂದು ಮೋಸ್ಟ್ಲಿ ಇತ್ತೆ ವೆದರ್ಗೆ ಉರಿಪ್ಪು ಜಾದಿಪ್ಪು ಐಕ್ಕದಿಪ್ಪು ಯಾಣಿ ತೆಂಕ್ಲ ಗ್ರೋಸರಿದ ಅಂಗಡಿಗೆ ಬತ್ತೆ ಬಡ ಒಂದು ನಂಚ ಪರ್ದು ತಿನ್ನೊಂದುಲ್ಲ ಪರ್ದು ತಿನ್ನಗುಂಡತೆ ಇಂಚ ನೆಲ ಕಡ್ಲೇನೆ ಪಾರ್ದು ತಿಂದು ಟ್ರೈ ಮಂತುಳು ಎಡ್ಡೆ ಆಪುಂಡು ಇಂಕ ಎಡ್ಡೆ ಆಪುಂಡು ಅವಿಲು ಮಿಲ್ಕ್ ತಿಂದಲ್ಲ ಕಾಪುಂಡ ಪರ್ದು ಮಿ ತಿಂಚ ನೆಲ ಅಲ್ಲೇ ಅಣ್ಣ ಮಧ್ಯಾಹ್ನ ಊಟ ಮೂಲೆ ನಾನು ಪಪ್ಪ ಕೊಂಚ ಫಂಕ್ಷನ್ಗೆ ಪಾರು ನಂಜ ಪೋಯಿರು ಪಪ್ಪ ಮಧ್ಯಾಹ್ನ ತನಕ ಇಲ್ಲಿ ಯಾನಿತ ವಿಟ್ಲಾಗ ಬತ್ತೆ ವಿಟ್ಲಾಗದ ಬತ್ತೆ ನಂಡ ಮೂಜಿ ಬೇಲ ಹುಡುಕ್ತಿಂಡು ಒಂಜಿ ಬಸ್ ಇಟ್ಟು ಪಾರ್ಸೆಲ್ ಪಾಡ್ದಿರ ಇಂತ ತೊನಿಯರೆ 12 ಗಂಟೆಗೆ ಬಸ್ ಬರ್ಕೊಂಡು ಬಂತೀರಿ ಇತ್ತೆ 11:45 ಉಂಡು 4 ಗಂಟೆ ತುಂಬೆ ಬರ್ತದೆ ದಾಯಿಗೆ ತುಂಬತ್ತನೆ ನಂಡ ಹೊರ ಲೇಟ್ ಆದು ಬರ್ತದೆ ಮಿಸ್ ಆದು ಬಸ್ದ ಡ್ರೈವರ್ನ ಕೈದು ಸೋಕೊಂಡು ನೆರಡು ತಿಂತ ಇನ್ನು ಸ್ಟೋರಿ ಯಾನಿಕ್ಲಿಗೆ ಆಲ್ರೆಡಿ ನಾನು ಶೇರ್ ಮಾಡ್ತದೆ ತೂದಿ ಜರ್ದ ಪ್ಲೀಸ್ ತುಳಿ ವೆಯ್ಟ್ ಮಾಡ್ತೊಂದುಳ್ಳೆ ಬಸ್ಸಿಗೆ ತೂಕೈತೆ ಬರುತ್ತೆ ಲೆಟ್ಸ್ ವೆಯ್ಟ್ ಪಾರ್ಸೆಲ್ ಸಂಸ್ಕೃತಿ ವಿಟ್ಲ ಏತು 30 ಥ್ಯಾಂಕ್ಸ್ ಫೈನಲಿ ರಿಸೀವ್ಡ್ ಬಂದುಲೆ ಫೈನಲಿ ಒಂಜಿ ಬೇಲೆ ಅಂಡಿ ಪಾರ್ಸೆಲ್ ತಿಕ್ಕಂಡೆ ಬಸ್ಸಿದ್ದು ತಿತ್ತೊಂಡೆ ನಾನೊಂದು ಸೆಕೆಂಡ್ ಕೆಲಸದ ಆಯ್ತು ಅನ್ಪಂಡ ನಿಖಲ್ನ ಪಾರ್ಸೆಲನ್ನು ಕೊರಿಯರ್ ಮನ್ಪುನ ಸೊ ಐನು ಕೊರಿಯರ್ ಮಂತೊಂಡೆ ಪೋಸ್ಟ್ ಆಫೀಸಿಗೆ ಬಲೆ ಪೋಯ್ ಪೋಸ್ಟ್ ಆಫೀಸ್ ಮೂಲೆ ಉಂಡು ಲೆಟ್ಸ್ ಗೋ. ಸೆಕೆಂಡ್ ಬೇಲೆ ಕಂಪ್ಲೀಟ್ ಆಂಡ ನನ್ನ ಲಾಸ್ಟ್ ಬೇಲೆ ಆಯ್ತು ಅನ್ಪಂಡ ಕರೆಂಟ್ ಬಿಲ್ ಕಟ್ಟುನ ಕರೆಂಟ್ ಬಿಲ್ ಕಟ್ಟದ ಅಂಡು ನನ್ನ ಇಲ್ಲ ಬಿದ್ದಟ್ನೆ ಪುಯ್ ಲೇಟ್ ಆಂಡು ಯಾನೆತ್ತಿ ಅಂಗಡಿ ಇಟ್ಟ ಕ್ಲೋಸ್ ಇರ್ತೀನಿ ನಾನು ಅರ್ಜೆಂಟ್ ಕ್ಲೋಸ್ ಮಂತದ್ದು ಪೋಯ್ ಪಪ್ಪ ನನ್ನ ಬರಡಾತಿ ಗಂಟೆ ಒಂಜ ಒಂದು ಬತ್ತಿನದಿ 12:45 ಜೋರು ಬಾಜಲ ಒಂದು ಪೋಪೆ ಪಂಡದು. ಓ ಲೆಟ್ಸ್ ಡ್ರಿಂಕ್ ಸಮ್ ಜ್ಯೂಸ್ ಜೋರು ಬಾಜಲ ದಿಪ್ಪನಾಗ ಯಾನು ಓ ಜ್ಯೂಸ್ ಪರ್ಪಣೆ ಅನ್ಕಲಿ ಗೊತ್ತಿಪ್ಪು. ಸೊ ವೇರ್ ಇಸ್ ಮೈ ಫೇವ್ರೆಟ್ ಬಾದಾಮ್. ಎಸ್ ಬಾದಾಮ್. ಲೆಟ್ಸ್ ಡ್ರಿಂಕ್ ಬಾದಾಮ್. ನಾನು ವಿಟ್ಲಾಡೆ ಜ್ಯೂಸ್ ಪರ್ಪುಣೆ ಜೋರು ಬಾಜಲ ಒಂದಿತ್ತು ಅಂಡ ಮೂಳು ಬಂದತೆ ಅಂಚ ರಪ ಬತ್ತನೆ ಪಪ್ಪಲ ಫೋನ್ ಅಂತ ಕೇಳಿರಿ ಪಿದಾಡಿ ಏನಂದ್ರೆ ಚೆಂಕ ಮಸರಣ ಸೀದಾ ಬತ್ತೆ. ಫೀಲ್ಸ್ ವೆರಿ ಗುಡ್. ನಾನು ಆಯ್ತಾ ಒಂಜರನಾಗ ಅಮ್ಮ ಬರುವೇರು ಅಂಗಡಿಗೆ. ಸೊ ಯಾನು ಇಲ್ಲಡೆ ಪೋದು ಒಣಸ್ ಮನ್ಪುಣೆ ಅಮ್ಮ ಬತ್ತದಾಯಕ್ಕ ಅಮ್ಮ ಬನ್ನೇಟ ಮೂಲೆ ಕಸ್ಟಮರ್ ಏರ್ಲ ಪೂಜೆರಿತ್ತೆ ಮಧ್ಯಾಹ್ನದ ಪೊರ್ತುಡು ಏರ್ಲೆ ಪೂಜೆರು. ಅವು ಪಾರ್ಸೆಲ್ ಏನ ಡ್ರೆಸ್ಸದ ಅಂಗಡಿಗೆ ಚೂರು ಮೆಟೀರಿಯಲ್ ಅರ್ಜೆಂಟ್ ಬೋಡಿತ್ತು ನಾನು ಜನರಪ್ಪ ತರ್ಪಾಯಿನೆ ಕಾಲ್ ಮಂತದ್ದು. ಬಾ ಜೋರು ಬಾಜಲ ಅಂತದ್ದು ದಾಲೇಜಿ ನನ್ನ ಅಮ್ಮ ಬನ್ನೇಟ ವೇಟಿಂಗ್. ಸೊ ಏನಿಕ್ಲಿಗೆ ಅಮ್ಮ ಬತ್ತದಾಯಕ ತಿಕ್ಕುವೆ ಕಂಟಿನ್ಯೂ ಮಾಡ್ಪೇವೆ ವ್ಲಾಗ್ನ. ಸಿ ಯು ಲೇಟರ್.
ಅಮ್ಮ ಬತ್ತೇರಿ ದೆತ್ತು ಮುಚ್ಚಿದೋಡು ಉಂಡು ಬಾವು ರುಚಿರು ಕೊಟ್ರ ಒಂದು ಜ್ಯೂಸು ಏನ್ ಪಾಪ ಕಜ್ಜಿ ಪೆಂಚಿನ ಬೀನ್ಸ್ ಎಲ್ಲ ಬಟಾಟೆ ಎಲ್ಲ ಇದು ತೋಟ ಉಂಟಾವ ಹಾ ಬಾವು ಬೀನ್ಸ್ ಎಲ್ಲ ಬಟಾಟೆ ಎಲ್ಲ ಕೊಜಪ್ ಉಂಡ ಕೊಜಪ್ಪುಡು ಭತ್ತ ಇಲ್ಲಡೆ ಗಂಟೆ ರಡ್ಡ ಅಂಡ ಆಲ್ಮೋಸ್ಟ್ ನನ್ನ ಮನಸ್ಸು ಬಂದ್ಪುಣೆ ಮನಸ್ಸು ಬಂತದ್ದು ಅರ್ಧ ಗಂಟೆ ಜಿತ್ತದು ಹೋಗ್ಪುಣೆ ಜ್ಯೂಸ್ ಪರ್ನೆ ಅವು ಯಾಣೆ ಪರದಿತ್ತನೆ ಜ್ಯೂಸ್ ಅಮ್ಮ ಬನ್ನಾಗ ಅಮ್ಮನಾಗ ಇಟ್ಕೊರ್ನೆ ಇಂಕು ಬೊರ್ಚಿನಲ್ಲ ಅವತ್ತು ಎಡ್ಡೆ ಜನ ಕೊಕ್ಕೋ ಕೋಲ ನನ್ನ ಏನು ಉಂಡುದು ಒಂಜಿ ಅರ್ಧ ಗಂಟೆ ಜೆತ್ತದು ಪಿರ ಅಂಗಡಿಗೆ ಪೋಪಣೆ ಅಂಗಡಿ ಕೆಲಸ ಉಂಡು ಕೂಡ ಕೂಡ್ಲದು ಕೆಲವು ಸಾಮಾನು ಪುರ ಬತ್ತೀನಿ ಐನ್ ಪುರ ಒತ್ತಾರೆ ಮಂತದ್ದು ಇಡೋಡು ಸೊ ಯಾನು ಈ ಬ್ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ ಬುಕೊಂಜಿದಾಯ್ತು ಅನ್ಪಂಡ ಲೈಫ್ ಸ್ಟೈಲ್ ಬ್ಲಾಗಿಂಗ್ ಎಂಚ ಒಂದುಂಡು ದೆತ್ತಲ ನಿಖಿಲ್ ನಾವು ಒಪಿನಿಯನ್ ಇತ್ತಂಡ ಆತನ ಫೀಡ್ಬ್ಯಾಕ್ ಇತ್ತಂಡ ಯಾನು ಎಂಚ ಇಂಪ್ರೂವ್ ಮನ್ಪೊಲಿ ಇಂತಲ್ಲ ಸಜೆಷನ್ ಇತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪೊಲಿ ಯಾನು ಏನು ಆಕ್ಸೆಪ್ಟ್ ಮಂತೊನ್ವೆ ಸೊ ಯಾನು ಈ ಬ್ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲ ಈ ಬ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಆ್ಯಂಡ್ ಏರ್ ಮಾತ ವಿಡಿಯೋ ಸಬ್ಸ್ಕ್ರೈಬ್ ಮನ್ಪ ಅಂದ್ರೆ ನನ್ನೆಲ್ಲ ತಗೊಂದುಲ್ಲಾರೆ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಆಯ್ನಾತ್ ಬೇಗ 5,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್